ಹಲೋ ಫ್ರೆಂಡ್ಸ್ ಮಾತಾಡ ನಮಸ್ಕಾರ ಅಂದೇ ತೋಲೆ ಒಂಜಿ ನಿಕ್ಲಿ ಕೈಲ್ನ ತೊದುಪರ ದೆಟ್ಟು ಕುಂಡಿಗೆ ಹೆಜ್ಜಿ ಸೊ ಕುಂಡಿಗೆ ಹೆಜ್ಜಿ ಅಂದ್ರೆ ಒಂಜಿ ಕುರ್ಲೆ ಸೊ ದೆಟ್ಟದ ಈತ ಒಂಜಿ ಮಲ್ಲೆಡ್ ಒಂಜಿ ಮಲ್ಲ ಒಂಜಿ ಕೈಲಾದಂಡು ಈ ಬಾರದ ಪುದರ್ ಎಂಚ ಮನುಷ್ಯ ದೆತ್ತ ಪುದರ್ ಸಾವಿರ ಕಾಯ್ದ ಕದೋಳಿದ ಅನ್ಬಿಡ ಒಂಜಿ ಬಾರೆ ಈ ರೀತಿ ಕೈಲು ಬಾಡ್ದಂಡು ಈ ಒಂಜಿ ಪ್ರಕೃತಿದ ನೋಟದಲೆ ಈತೊಂಜಿ ಸೌಂದರ್ಯವಾದ ತೋಜುನೊಳಗೆ ಮಲ್ಲ ಒಂಜಿ ಕಳ್ತ ಮರ ಐನ ನರಟ್ಟು ಒಂಜಿ ಕೈಲು ತೊಳೆ ತುಯ್ಯರ ಭಾರಿ ಸೋಕು ತೋಜುಂದುಂಡು. ತುಳ ಈ ಒಂಜಿ ಕುರ್ಲೆ ನಿಗ್ಲೆ ಏರ್ಗಣ ಬೋಡಿತಿನ ಎಂಕ್ಲಿನ ಕಾಂಟ್ಯಾಕ್ಟ್ ಅನ್ಬಳೆ ಒಂಜಿ ಕುರ್ಲೆ ಎಂಕ್ಲ 500 ರೂಪಾಯಿ ಜನ ಕೊರ್ಪ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂದ್ರೆ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಬಳೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.